ನಮಸ್ಕಾರ ಮಾತಿರೆಗ್ಲೋ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಸೊ ಫೈನಲಿ ಇನ್ನು ಯಾನು QnA ವೀಡಿಯೋ ಮಲ್ಪುಗಾನೆ ಇಂಕ ಮನಸಾಂಡು ಪುರ್ಸೊತ್ತಿಕ್ಕಡು ಇನ್ನು ಸೋಮವಾರ ಮಧ್ಯಾಹ್ನ 12:30 ಗಂಟೆ ಆತಂಡು ನಾನು 1 ಗಂಟೆ ಮುಟ ಯಾನು ಪಣ ಹಾಫ್ ಆನ್ ಅವರ್ ಟೈಮ್ ಉಂಡು. ಈ ಟೈಮ್ ಯುಟಿಲೈಸ್ ಮಲ್ಪುಗಾ ನಿಕಲ್ಡ ಪಾತೆರ್ಗಾ ನಿಕಲಿಗೆ ಪುನ ಡೌಟ್ಸ್ ದಿ ಆ್ಯಂಡ್ ಆನ್ಸರ್ ಮಲ್ಪುಗಾ ಅಂತ ಫೀಲ್ ಆಂಡು. ಸೊ ಫೈನಲಿ ಬರೋದುಂಡು ನಿಕಲ್ನ ಬೇಸಿಕ್ ಕ್ಯೂರಿಯಾಸಿಟಿ ಪುನಃ ಕ್ವೆಶನ್ಸ್ಗೆ ಯಾನೇನಿ ಆನ್ಸರ್ ಮಲ್ತೊಂದುಲ್ಲೆ ಪಂಡ ಪೋಸ್ಟ್ ಪಾಡಿ ಕೂಡಲೇ ಕೆಲವರು ಕ್ವೆಶನ್ಸ್ ಕಡಪಾದರು 100-200 ಪೂರ ಬೇತೆ ಕಲೆಗೆ ಬರ್ಪುಣತೆ ಅಂಚರ್ ರಾಶಿ ಕ್ವೆಶನ್ಸ್ದೆಲ್ಲ ಬೈದುಜಿ ಒಂದೇ ಕ್ವೆಶನ್ಸ್ ಬೈದನು. ಸೊ ಸಿಂಪಲ್ ಆಯ್ನ ಕ್ವೆಶನ್ಸ್ ಅವೇ ನಿಕಲೆಗೆ ಏನ ಬಗ್ಗೆ ಗೊತ್ತುಜಿ ಪಂಡ ಏನ ವೀಡಿಯೋ ಹೆಚ್ಚು ತೂಪುನತೆ. ಸೊ ಜಾಸ್ತಿ ಕಾಪಾರ ಇಂಕಲ ಇಷ್ಟ ಇದೆ ನಿಕಲ್ಲ ಕ್ವೆಶನ್ಸ್ಗೆ ಯಾನೇನಿ ಪ್ರಾಂಪ್ಟ್ ಆದ ಆನ್ಸರ್ ಮನ್ಪು ಅಫ್ಕೋರ್ಸ್ ಪ್ರಾಂಪ್ಟ್ ಆದ ಆನ್ಸರ್ ಮನ್ಪುಡು. ಸೊ ಸ್ಟಾರ್ಟ್ ಮನ್ಪುಗನ ಕಾತೊಂದಿ ಥರ ನಿಕಲು. ಸೊ ಲೆಟ್ ಅಸ್ ಸ್ಟಾರ್ಟ್. ನಾನು ಲಾಸ್ಟ್ ಇವ್ರದ್ದು ಬರ್ಪೆ. ಸೊ ಅನಿಶಾ ಆರು ಕಡಪದೇನು ಹೋಮ್ ಟೂರ್ ಮಾಡಿ ಮನ್ಪುಗ ಆಯ್ನಾತು ಬೇಗ ಹೋಮ್ ಟೂರ್ ಮನ್ಪುಗ ಇತ್ತೆ ಸದ್ಯಗಿಜ್ಜಿ ತುಕ ಏ ಪಾಪುನ ಅಪ್ಪಗ ಆಯ್ನಾತು ಬೇಗ ಹೋಮ್ ಟೂರ್ ಮಲ್ಪುವೆ ನಿಕಲಿಗೆ ಆಲ್ಮೋಸ್ಟ್ ತೋಜುನೆ ನಾ ವೀಡಿಯೋಸ್ಟು ಅಲ್ಲ ಇಂಚ ಪೂರ ಕುಲ್ಲುನಾಗ ರೂಮುಡ ಅಂಚಿಂಚು ಪೋನಾಗಲ್ಲ ಏನೋರು ಕ್ಯಾಮ್ರಾ ಪತೊಂದು ಪೋನಾಗ ಆಲ್ಮೋಸ್ಟ್ ಒಂದು ತೂತಿರು ನಿಕಲು. ಸೊ ಓಕೆ ಮನ್ಪುಗ ಅವೇ ಒಂದು ಅನಿಶಾ ಕಡಪದೀನಿ. ನೆಕ್ಸ್ಟ್ ಹಶೂರಾ ಹುಸೇನ್ ಆದಾದ ಕಡಪದೇರು ತುಕನೆ ಹೇ ಅಕ್ಕ ಇನ್ನು ಲವ್ ಮ್ಯಾರೇಜಾ ಅರೇಂಜ್ ಮ್ಯಾರೇಜಾ ಬೊಕ್ಕ ಏತು ಏಜು ಮದುವೆ ಆತರೀರು ಬೊಕ್ಕ ಎಂಕೊಂಜಿ ಹಾಯ್ ಪಲ್ಲಿ ಹಾಯ್ ಹಶೂರಾ ಹುಸೇನ್ ಎಂಗ್ ಚೋಲ್ಲರು. ಥ್ಯಾಂಕ್ ಯು ಸೋ ಮಚ್ ಇನ್ನು ಕ್ವೆಶನ್ ಪಾಡ್ದಿನಿಕ್. ಇನ್ನು ಲವ್ ಮ್ಯಾರೇಜಾ ಅರೇಂಜ್ ಮ್ಯಾರೇಜಾ ಓಕೆ ಇದು ಯಾನ್ ಇರಕ್ತಿರೋ ಒಂಜಿ ಕ್ವೆಶನ್ ಕೇನ್ವೆ ಏನಂತ ತೂನಾಗ ಇರೆಗೆ ಎಂಚ ಫೀಲ್ ಆಪುಡು ಯಾನ್ ಲವ್ ಮಂತದು ಮದ್ಮೆ ಆತಿನ ಲೆಕ್ಕ ತೋಜುನ ಅಥವಾ ಅರೇಂಜ್ ಪಣ ಪೊಪ್ಪ ಅಮ್ಮ ತೂತಿನ ಆಣನ್ ಮದ್ಮೆ ಆತಿ ಲೆಕ್ಕ ತೋಜುನ ಪಲ್ಲೆ ಈ ರೆಂಕ್ ಕ್ವೆಶನ್ ಕೇಂದಿನಿ ಯಾನೇ ಪಿರ ಇರೆಗೆ ರಿಪೀಟ್ ಕ್ವೆಶನ್ ಕೇನೋದಿಲ್ಲ ಇರೆಗೆ ಎಂಚ ಫೀಲ್ ಆಪುಡು ನಿಕಲೆಗೆ ಮಾತಿರೆಗ್ಲ ಲವ್ ಆರ್ ಅರೇಂಜ್ ಅಫ್ಕೋರ್ಸ್ ಯಾನಿತ ಆನ್ಸರ್ ಮಲ್ಪುವೆ ಬಟ್ ನಿಕಲೆಗೆ ಎಂಚ ತೋಜುನ್ ಪಲ್ಲೆ ಇನ್ನು ಲವ್ ಮ್ಯಾರೇಜಾ ಅರೇಂಜ್ ಮ್ಯಾರೇಜಾ ಅನ್ಕೇಂಡ ಅರೇಂಜ್ ಮ್ಯಾರೇಜ್ ಇನ್ನು ಅರೇಂಜ್ ಮ್ಯಾರೇಜ್. ಸೊ ಇನ್ನು ಕ್ವೆಶನ್ಗೆ ಒಂದು ಆನ್ಸರ್ ಬೊಕ್ಕ ಏತ್ ಏಜ್ಗಿರ್ ಮದುವೆ ಆತರು ಇತ್ತೆ ಇರೆಗೆ ಏತ್ ಏಜ್ ಅನ್ಕೇನೋ ಬದಲು ಏತ್ ಏಜ್ಗಿರ್ ಮದುವೆ ಆತರು ಅನ್ಕೊಂಡ ಅಪ್ಪಗರ ಪಕ್ಕ ಏನ ಏಜನ್ ಗೆಸ್ ಮಲ್ಪೊಲಿಯತ್ತೆ. ಸೊ ಇತ್ತೆ ರಡ್ಡು ಪ್ರಶ್ನೆ ಉಂಡು ರಿಪೀಟೆಡ್ ಅದಕ್ಕೆ ಏನೊಂದು ಪುನಂಚಿನ ಕ್ವೆಶನ್ ಮಸ್ತ್ ಜನ ಕೇಂದಿರ ಓವೋ ಕ್ವೆಶನ್ ಅಂದು ಯಾನ್ ಪನ್ಪೆ. ಸೊ ಯಾನ್ ಏತ್ ಏಜಿಗೆ ಮದುವೆ ಆತೆ ಗೊತ್ತಿನ ಯಾನ್ ಪನ್ಪುಚಿ ಇರೇನ ಏಜನ್ ಗೆಸ್ ಮಲ್ಪರ್. ಓಕೆ ಯಾನು ಡಿಗ್ರಿ ಆಯ್ ಕೂಡಲೇ ರಪಕ್ಕ ಮದ್ಮೆ ಆತೆ ಒಂದು ಆನ್ಸರ್ ಇನ್ನ ಕ್ವೆಶನ್ಗೆ 1 minute ಪೇಜೆ ಪೂಂಡು ಒಡೆ ಪೂಂಡು ಓಕೆನಾ ಮುಖ ಹಾಯ್ ಪಂಡೈತೆ ಬೇಜಾರು ಮನ್ಪುಚಿ ಇನ್ನು ಒಂಜಿ ಕ್ವೆಶನ್ಗೆ ಆನ್ಸರ್ ಮಂತಿದೆ. ಸೊ ನೆಕ್ಸ್ಟ್ ಕ್ವೆಶನ್ ಮಾಶು ಮಚ್ಚು ಇರೇನ ಏಜ್ ಏತ್ ಉಂದುವೆ ಕ್ವೆಶನ್ ಒಂದು ಒಂಜಿ ಕ್ವೆಶನ್ ರಡ್ಡುಂಡು ಪಂಟೆ ಆಯ್ತು ಒಂಜಿ ಕ್ವೆಶನ್ ಒಂದು ಮಸ್ತ್ ಜನಕ್ಕೆ ಇನ್ನು ಏಜ್ ಏತ್ ಏತ್ ಏಜ್ ಏನ ಹಸ್ಬೆಂಡ್ ಏಜ್ ಕೇಂಡಾರ್ದಾದ ಪನ್ಪೇರು ಗೊತ್ತನೆ ಏತ್ ಗೌರ್ಮೆಂಟ್ ಹಾಲಿಡೇ ಉಂಡು ಗೊತ್ತು ನಾವು ಪೂರ ಡಿಡಕ್ಟ್ ಮಂತನೆ ಎಂಕ ಖಾಲಿ 20 years ಅಂತ ಪನ್ಪೇರಾರು ಅಂಚ ಎಂಕಲ್ಲ 20 years ಸುಮಾರು ಗೌರ್ಮೆಂಟ್ ಹಾಲಿಡೇಸ್ ಉಂಡು ఆయన ಪೂರ ಡಿರೆಕ್ಟ್ ಮಂತನೆ ಎಂಕುಲು 20 years ಮಿತ್ತು ಪೋರೇನೆ ಸಾಧ್ಯ. ಸೊ ಅಂಚ ಅದು ಮೈ ಏಜಸ್ ಒಂತೆ ದಿನ ಸೀಕ್ರೆಟ್ ಅದು ಬಟ್ ಓಕೆನಾ ಹೈಡ್ ಮನ್ಪುನ ನೆಸೆಸಿಟಿ ದಾಲ ಇಜ್ಜಿ ಬಟ್ ಲೆಟ್ ಇಟ್ ಬಿ ಸೀಕ್ರೆಟ್ ನಿಗಳಿಗೆ ನಾನು ಆಚು ಕ್ಯೂರಿಯಾಸಿಟಿ ಬರಡಂದು ಎನ್ನ ಏಜ್ 20 years ನಿಕುಲ್ ಗೆಸ್ ಮಂತ್ ಪಾಡ್ಲೆ ಕಮೆಂಟ್ ಓಕೆ ನಾ ಬೊಕೆ ಅನ್ ಪನ್ಪೆ ಓಕೆ. ನೆಕ್ಸ್ಟ್ ಅನಿಶಾ ಕಡಪದಿರೆ ಎಕ್ಸಾಕ್ಟ್ ಹೋಮ್ ಒಲ್ಪ ಇನ್ ಮ್ಯಾಂಗ್ಳೂರ್ ಒಂದೊಂಜಿ ಕ್ವೆಶನ್ ಅಲ್ಲೇ ಒಂದೊಂಜಿ ಕ್ವೆಶನ್ ಮಸ್ತ್ ಜನ ಕೇನ್ವೇರು ಇರ್ ಕುಡ್ಲಾಡು ಉಲ್ಲಾರನ್ ಗೊತ್ತು ನಮಕ್ ಬಟ್ ಕುಡ್ಲಾಡು ಓಲುಲ್ಲಾರು ಒಂದು ವೇರ್ ಇನ್ ಮ್ಯಾಂಗ್ಳೂರ್ ಎಕ್ಸಾಕ್ಟ್ಲಿ ಒಲ್ಪ ಅಂದು ಅಪ್ಪಗಡ್ದಿಂಚಿ ಒಂಜಿ ಬರೋಂದಿತ್ತಿನ ರಿಪೀಟೆಡ್ ಕ್ವೆಶನ್ ಉಂಡು ಮಸ್ತ್ ಜನಕ್ಕೆ ಏನೊಂದಿತ್ತೇರು. ಸೊ ಅಂಚ ಒಂದೊಂಜಿ ಗಡಿ ಬ್ಯಾಕ್ ಪೋಪುನ್ ಮಾರೆ. ಸೊ ಅಂಚ ಯಾನ್ ಎಕ್ಸಾಕ್ಟ್ ಅದು ಒಲ್ಪ ಉಲ್ಲೆ ಎಂದು ಪನ್ಪುನ ಎನ್ನ ಪ್ರಕಾರ ಆತ ಸೇಫ್ ಅತ್ತಂದು ಫೀಲ್ ಆಪುನು. ಸೊ ಅಂಚ ಅದು ಯಾನ್ ಎಕ್ಸಾಕ್ಟ್ ಅದು ಒಲ್ಪ ಉಲ್ಲೆ ಅಂತ ಪನೊಂದಿಜಿ ಹೋಪ್ ಯು ಅಂಡರ್ಸ್ಟ್ಯಾಂಡ್. ಬಟ್ ಯಾನ್ ಮ್ಯಾಂಗ್ಳೂರೇ ಉಲ್ಲೆ ಮ್ಯಾಂಗ್ಳೂರ್ ಸಿಟಿಟೇ ಉಲ್ಲೆ ಡೆಫಿನೆಟ್ಲಿ ನಿಕಲಿಗೆ ಒಂಜು ದಿನ ಅಂಚಿಂಚಿ ಪೋನಾಗ ತಿಕ್ಕುವೆ ಆಪಗ ತಿಕ್ಕನಾಗ ಪಾತೆರನೆ ಮಾತ್ರ ಪೋಚಾವೆ ಹೆಂಗೆ ಮಸ್ತ್ ಬೇಜಾರು ಅಪ್ಪುಡು ಏನಡ ಬತ್ತು ಪಾತೆರಡೆ ಹೆಂಗೆ ಮಸ್ತ್ ಖುಷಿ ಆಪುಡು ನಿಕಲೆಗ್ ಏನನ್ನು ತೂವರೆ ಆಸೆ ಉಂಡಾಯ್ಜ ಬಟ್ ಎಂಕಲೆಗುಗೆ ಎಂಕ್ ಮಸ್ತ್ ಆಸೆ ಉಂಡು ನಿಕಲು ಎನ್ನ ವೀಡಿಯೋಸ್ ಏರೇರು ತೂಪೇರು ಏರೇರು ಉಲ್ಲೇರು ಅಕಲೆನ್ ಪೂರ ತೂವರೆ ಎಂಕು ಮಸ್ತ್ ಆಸೆ. ಸೊ ಎನ್ನ ನೇಪಾಳಲ್ಲಿ ನಿಕುಲ್ ತೂಯಡ ಅಂಚನೆ ದೂರ ತೂದು ಪೋಚಿ ಪ್ಲೀಸ್ ಬತ್ತದ ಪಾತೆಲೆ ಓಕೆನಾ ಯಾನ್ ಕುಡ್ಲ ಸಿಟಿಟೇ ಉಲ್ಲೆ ಈ ಪಾಡಲ್ಲ ತಿಕ್ಕಗ. ಸೊ ಅನಿಶಾ ಕಡಪದಿನ ಸೆಕೆಂಡ್ ಕ್ವೆಶನ್ ಹಸ್ಬೆಂಡ್ ದಾದ ಜಾಬ್ ಆರು ಮೆಸ್ ಕಾಮಡು JEE. ನೆಕ್ಸ್ಟ್ ದಾದ ಕಡಪದಿ ಥರ್ಡ್ ಕ್ವೆಶನ್ ಆರೆ ಕಡಪದಿನ ಥರ್ಡ್ ಕ್ವೆಶನ್ ಸನ್ ಆಫ್ ಸ್ಕೂಲ್
ಓ ಸ್ಕೂಲಿಗೆ ಪೋಪಿನಿ ಅನ್ಕೇಂದಿರು ನಮಗೆ ಪೋಪಿನು ಶಾರದಾ ವಿದ್ಯಾಲಯ ಸ್ಕೂಲಿಗೆ. ಸೊ ಅನೀಶ ನಮ್ಮ ಮೂಜಿ ಕ್ವೆಶನ್ ಗ್ಲಾನ್ ಆನ್ಸರ್ ಮಾಡ್ತಿದ್ದೆ, ಒಂಜಿ ಕ್ವೆಶನ್ ಇಸ್ ಲೈಕ್ ಆತ ಆನ್ಸರ್ ಮಾಡ್ತಿದ್ದೆ ಜಿ, ಬಟ್ ಹೋಪ್ ಯು ಅಂಡರ್ಸ್ಟ್ಯಾಂಡ್. ಓಕೆ, ನೆಕ್ಸ್ಟ್ ವ್ಲಾಗ್ ವಿತ್ ಹರ್ಷಿತಾ ಅರ್ಧದ ಕಡೆ ಬುದಿರ್ಪಂಡ ಅಕ್ಕ ಇರ್ನ ಮ್ಯಾರೇಜ್ ಸ್ಟೋರಿ ಪಲ್ಲೆ. ಓಕೆ, ಇತ್ತೆ ಯಾನ್ ಈ ವಿಡಿಯೋ ಇಟ್ಪಂಡ ಅವು ಮಸ್ತ್ ಮಲ್ಲ ಸ್ಟೋರಿ ಆಪುಂಡು, ಬಟ್ ಇಟ್ ಇಸ್ ರಿಯಲಿ ವೆರಿ ವೆರಿ ಇಂಟ್ರೆಸ್ಟಿಂಗ್. ಅವು ಯಾನ್ ಏ ಪಾಂಡಲ್ಲ ನನೊಂಜಿ ವಿಡಿಯೋಡ್ ಪನ್ಪೆ ಇನ್ನಿತ್ತ QnA ವಿಡಿಯೋಡ್ ಬುರ್ಚಿ. ಓಕೆ, ಆಯ್ನಾತ್ ಬೇಗ ಅವು ವಿಡಿಯೋಲ ಮಲ್ತೆ ಪಾಡ್ನೆ. ಓಕೆನಾ, ಸಾರಿ ಹರ್ಷಿತಾ. Next, Kavya. Hi dear, hi. What is your age? Pirora batum tule avi question. What is your age? In the age 20 years. Bokka, what is your qualification? Yaan sumar kaltide ave ite olpardu an panodu mast kaltide. First standard, second standard, third standard, fourth standard, fifth, sixth, seventh, eighth, ninth, tenth. Avura bokka kaltidina ta avella panodu. Avai bokka first PU, second PU avla kaltide. Avai bokka very important. 3 ವರ್ಷ ಡಿಗ್ರಿ ಮಲ್ತದೆ, ಯಾನ್ ಕಲ್ತಿದ್ದೀನಿ BCom ಆತೆ ಬೊಕ್ಕ ಮದ್ಮೆ ಮಂತ್ ಕಡಪೈರಿ ಯಾವ್ಯಾವ ಓದಿನ ಅಂತ. ಸೊ ಒಂದು ಎನ್ನ ಕ್ವಾಲಿಫಿಕೇಶನ್ ಆ್ಯಂಡ್ ಯೋರ್ ಫಿಟ್ನೆಸ್ ಸೀಕ್ರೆಟ್ ಕಡಪಾದಿರ ಆರೆ ಕಾವ್ಯ ಕಡಪದಿನ ಕ್ವೆಶನ್. ಫಿಟ್ನೆಸ್ ಸೀಕ್ರೆಟ್ ದಾಲ ಇಜ್ಜಿ ಯಾನ್ ಪೂರೆಲ್ಲ ತಿನ್ಪೆ. ಐ ಜಸ್ಟ್ ಲವ್ ಫುಡ್. ಹೆಂಗೆ ಫುಡ್ ತಿನ್ಪುಂಡು ಪಂಡ ಮಸ್ತ್ ಇಷ್ಟ, ಬೇತೆ ಬೇತೆ ಫುಡ್ ಟ್ರೈ ಮನ್ಪರೆ ತಿನ್ನರೆ ಪೂರ ಮಸ್ತ್ ಇಷ್ಟ ಹೆಂಗೆ. ಬಟ್ ಏನ ಹಸ್ಬೆಂಡ್ ಹೆಂಗೆ ಅಪೋಸಿಟ್ ಅರೆಗ ಆತು ಪೂರ ಬೇತೆ ಪಿದಾಯ್ದ ಫುಡ್ ಇಷ್ಟ ಇಚ್ಚಿ. ಸೊ ಅಂಚಾದ ಒಂಚೂರು ಕಂಟ್ರೋಲ್ ಅವೇ ಸೀಕ್ರೆಟ್. ಬಟ್ ಹೆಂಗೆ ಒಂಚೂರು ಜಾಸ್ತಿ ತೋರ ಆತೆ ವೆಯ್ಟ್ ಲಾಸ್ ಮಲ್ಪುಡು ಅಂತ ಫೀಲ್ ಆಗಿ ಕೂಡಲೇ ಸರಿ ಬೆಚ್ಚ ನೀರು ಬರ್ಪೆ ಬೊಕ್ಕ ಕಾಪ್ಸ್ನ ಕಟ್ ಮಲ್ದು ಬಿಡ್ಪೆ ಪಿದಾಯ್ದ ಫುಡ್ ಅಪ್ಪಾಗ ಆಟೋಮೆಟಿಕ್ ಆದ ಒಂದು 2-3 kg ಸಪುರ ಅಪ್ಪ ಬೆಚ್ಚ ನೀರು ಪರಿ ಕೂಡಲೇ. ಒಂದು ಏನೋ ಫಿಟ್ನೆಸ್ ಸೀಕ್ರೆಟ್ ಆತೆ ಬೊಕ್ಕ ತಿಕ್ಕಿನ ಪೂರ ತಿನ್ಪುನು ಮಾತು ತಿನ್ಪುನು ಅವು ಬುರ್ಚಿ ಒಂದು ಬುರ್ಚಿ ಪೂರ ದಾಲ ಇಚ್ಚಿ ಎನಿಥಿಂಗ್ ಆ್ಯಂಡ್ ಎವ್ರಿಥಿಂಗ್. ಓಕೆ, ಸೊ ಒಂದು ಏನೋ ಫಿಟ್ನೆಸ್ ಸೀಕ್ರೆಟ್ ಆರೆ ಕಡಪ ದಿನ ನಾನೊಂಜಿ ಕ್ವೆಶನ್. ಹ್ಯಾವ್ ಯು ಲಾಸ್ಟ್ ವೆಯ್ಟ್ ಆಫ್ಟರ್ ಡೆಲಿವರಿ? ಆ್ಯಕ್ಚುಲಿ ಬೇತೆ ವಿಡಿಯೋ ಮಲ್ಪೋಲಿನೆಕ್ ಅಂಚಿನ ದಾಲ ಮಸ್ತ್ ಟಿಪ್ಸ್ ಮಸ್ತ್ ದಾಲ ಸೀಕ್ರೆಟ್ ಪೂರ ದಾಲ ಇಜ್ಜಿ ವೆರಿ ಸಿಂಪಲ್ ಆಯ್ನ. ಓಕೆ, ಲೆಟ್ ಮಿ ಟೆಲ್ ಯು. ದಾಲ ಇಜ್ಜಿ ಕೆಲವೊಂದು ಎಕ್ಸಸೈಸ್ ಮಾಡ್ತದೆ ಅಫ್ಕೋರ್ಸ್ ದಯಪಡ್ಡ ಎಕ್ಸಸೈಸ್ ಮಲ್ಪೋಡಾಪುಡು ಬೊಕ್ಕ ಇಂಪಾರ್ಟೆಂಟ್ ಆಯ್ನಿದ ಅದೇ ಗೊತ್ತಿಲ್ಲ. ಡೆಲಿವರಿ ಆಯ್ ಬೊಕ್ಕ ಕೆಲವೇರೆ ಏನೋ ಫ್ರೆಂಡ್ಸ್ ಬೊಕ್ಕ ಕೆಲವೇರೆ ಅಲ್ತಕುಲು ಗಟ್ಟದ ಮಿತ್ತದ ಅಂಚಿದಕುಲು ಅಕುಲು ದಾದ ಪನೊಂದಿತ್ತು ತೆಪ್ಪಂಡ ಡೆಲಿವರಿ ಆಯ್ಕುಲೆ ನೀರು ಪರೊಚ್ಚಿ ನೀರು ಪರಂಡ ಬಂಜಿ ಮಲ್ಲ ಆಪುನು ಅಂಚ ಇಂಚ ಪೂರ ಪನೊಂದಿತ್ತೇರು. ಯು ಬಿಲೀವ್ ಇಟ್ ಆರ್ ನಾಟ್, ಯಾನ್ 2 months ನೀರೇ ಬರ್ತುಜಿ. ಹೆಂಗೆ ಗೊತ್ತುಜಿ ಐಗೋಸ್ಕರ ಯಾನ್ ಸಪುರ ಆಯನ ಒಯ್ಕ್ ಸಪುರ ಆಯನ್ ಗೊತ್ತುಜಿ. ಬಟ್ ಯಾನ್ ನೀರೇ ಪರೋದಿತ್ತುಜಿ ಆ ನೀರು ಪರಂದೆ ಹೆಂಗೆ ಮಸ್ತ್ ಪ್ರಾಬ್ಲಮ್ ಆದಿತ್ತಂಡು, ಮಸ್ತ್ ಅಪ್ಸೆಟ್ ಆದಿತ್ತಂಡು ಹೆಲ್ತ್. ಸೊ ನಿಕುಲ್ ನೀರು ಪರ್ಲೆ ಎನ್ನ ಲೆಕ್ಕ ಮಲ್ಪರೆ ಪೋಚಿ ಡಾಕ್ಟರ್ ಆ್ಯಕ್ಚುಲಿ ಬೊಕ್ಕ ಹೆಂಗೆ ನೆರಿಯರು ನೀರು ಪರೋಡು ಏರ್ ಪಂತಿ ನಿಕ್ ನೀರು ಪರೋಚಿ ನೀರು ಪರೋಡ ಬಂಜಿದಪ್ಪ ಹಾಪುನಂದು. ಸೊ ಈ ನೀರು ಪರೋಡು ಒಂದು ಪಂಡದಿತ್ತೇರು. ಬಟ್ ಯಾನು ಎನ್ನ ಸ್ಟಮಕ್ ಕೋಲ್ ಮಸ್ತ್ ಮಲ್ಲ ಆಪುಂಡು ದಾಯ್ಪಣ ಕೆಲವೆನ್ನ ತೂತೆ ಡೆಲಿವರಿ ಆಯ್ಬುಕ್ಕ ಬಂಜಿ ಮಸ್ತ್ ಮಲ್ಲ ಆಪುಂಡು ಅವು ಪೂರ ತೂದು ಓ ಮೈ ಗಾಡ್ ಹೆಂಗಿಂಚ ಬದುಕರೇಜಿ ಹೆಂಗೀತು ಮಲ್ಲ ಬಂಜಿ ಬೊಚ್ಚಿ ಅಂತ ಅಪ್ಸೆಟ್ಡೇ ಯಾನು ನೀರೇ ಪರ್ದಿತ್ತು ಜಿ. ಅಮ್ಮ ಏತು ನೆರುಂಡಲ್ಲ ಅರ್ನೈದು ಒಂಚೂರು ಪರ್ನ ಲೆಕ್ಕ ಮಂತದಾವೇನ ಅಂಚಿದಿ ಒಂದಿತ್ತೆ ಅಡಿಗೆ ಪೂರ ದೆತ್ತದಿ ಒಂದಿತ್ತೆ ಪರಿಯ ಪಂಡದು ಸುಳ್ಳು ಪಂಡದು ಒಟ್ಟು ಅವು ಆಯ್ಬೊಕ್ಕ 2 months ಆಯ್ಬೊಕ್ಕ ಕೆಲವೇ ಪನ್ಪೆ 3 months ಪರ ರೇಜ್ ಅಂದ್ರೆ 2 months ಎಂಚಾನ ನೋಕೆ ಅವು ಆಯ್ಬೊಕ್ಕ ನೀರು ಪರಿಯದು ಆಯ್ಪಣ ಹೆಲ್ತ್ ಮಸ್ತ್ ಅಪ್ಸೆಟ್ ಆದಿತ್ತು. ಸೊ ಅದು ನಿಕುಲ್ ಮಿನಿ ನೀರು ಪರದೆ ಕುಲೋಜಿ ಡ್ರಿಂಕ್ ವಾಟರ್ ಆಫ್ಟರ್ ಡೆಲಿವರಿ ಇಟ್ ಇಸ್ ವೆರಿ ವೆರಿ ಇಂಪಾರ್ಟೆಂಟ್. ನೀಕಲ್ನ ಹೆಲ್ತ್ ಎಡ್ಡೆಡು ಪೋಡ್ಪಂಡ ಪರೋಡು ಎನ್ನ ಲೆಕ್ಕ ಮಲ್ಪುಚಿ. ಬಟ್ ಎನ್ನ ಒಂಚ ಮೂಢನಂಬಿಕೆ ಮನಸ್ಸುಡೆ ಕುಲ್ದಿತ್ತು. ಸೊ ಅಂಚಾದೆ 2 months ನೀರು ಪರ್ತುಚಿ ಮೇ ಬಿ ಐಗೋಸ್ಕರ ಸ್ಟಮಕ್ ಫ್ಲಾಟ್ ಉನ್ನದ ಅದೆಲ್ಲ ಫ್ಲಾಟ್ ಇಜ್ಜಿ ನಿಕುಲ್ ಎಣ್ಣೆ ಲೆಕ್ಕ ಬೊಕ್ಕ ಆತೆ ಬೊಕ್ಕ ಕೆಲವೊಂದು ಎಕ್ಸಸೈಸ್ ಯಾನ್ ಮಲ್ತೊಂದಿತ್ತೆ ಕಾಟುಡೆ ಜೆತ್ತೊಂದು ಕೆಲವೊಂದು ಎಕ್ಸಸೈಸ್ ಯೂಟ್ಯೂಬ್ ನಾಡೋಣ ಬೋಡ್ಸಿನಾತ್ ಎಕ್ಸಸೈಸ್ ತಿಕ್ಕೊಂಡು ನಿಕಲಿಗೆ ಓ ಬಾಡಿ ಪಾರ್ಟ್ ಕಡಿಮೆ ಆವೊಂದುಂಡು ಅವು ಬಾಡಿ ಪಾರ್ಟ್ದ ಎಕ್ಸಸೈಸ್ ಉಂಡು 100% ನಿಕಲಿಗೆ ಅವು ರಿಸಲ್ಟ್ ಕೊರ್ಚಿಂಡಲ್ಲ ಎಫೆಕ್ಟ್ ಆಯ್ಚಿಂಡಲ್ಲ ಒಂಚಿ ತಕ್ಕ ಮಟ್ಟದ ಎಫೆಕ್ಟ್ ಡೆಫಿನೆಟ್ಲಿ ತಿಕ್ಕೊಂಡು. ಓಕೆನಾ, ಸೊ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಆದ ಪಂದ ಬುಡಿಯೇ ಗಿವ್ ಸಮ್ ರಿಲೇಷನ್ಶಿಪ್ ಅಡ್ವೈಸ್. ಆ್ಯಕ್ಚುಲಿ ವಾಟ್ ರಿಲೇಷನ್ಶಿಪ್ ಹಿಂಗೆ ಅರ್ಥ ಆಯ್ಜಿ ಪಡ ಹೆಂಗೆ ಸರಿಯಾದ ಅರ್ಥ ಆಯ್ಜಿ ಒಂದು ಕ್ವೆಶನ್. ಬಟ್ ನಿಕ್ ಇರೇಗೆ ದಾದಾಡಲ್ಲ ಇಂಚಿನ ರಿಲೇಷನ್ಶಿಪ್ದ ಅಡ್ವೈಸ್ ಬೋರ್ಡು ಒಂದು ಕಮೆಂಟ್ ಮಾಡ್ತಾನೆ ಏನಾಯ್ತು ಮಿತ್ತು ಇರೇಗೆ ಅಡ್ವೈಸ್ ಮಾಡ್ವೆ. ಓಕೆನಾ, ಅಯ್ಯೋ ನನ್ನೆಲ್ಲ ರೀಡ್ ಮೋರ್ ಅಂದುಂಡು ನನ್ನದಾದನ ಒಂಜಿರೋಡ್ ವರ್ಡ ಒಂಜಿ ಸೆಂಟೆನ್ಸ ಮಿನಿದಾದನ ಉಂಟು. ಓ ಮೈ ಗಾಡ್ ಏನೋ ಕ್ಯಾಪ್ಚರೇ ಮಲ್ತಿಜಿ ತುಕ. ಓಕೆ ತುಕ ಏ ಪಂಡಲ್ಲ ಆನ್ಸರ್ ಮಾಡ್ತೆ ಅವೇ ಅಲ್ಪ ತಿರ್ತಿರ್ದಾದ ಉಂಡಂತೂ ಇಜಿ ನಾನು ರೀಡ್ ಮೋರ್ ಅಂದುಂಡು ಆ್ಯಕ್ಚುಲಿ ಐ ಡಿಂಟ್ ನೋಟಿಸ್. ಐ ಆಮ್ ಸೊ ಸಾರಿ. ಓಕೆ, ನೆಕ್ಸ್ಟ್ ಕ್ವೆಶನ್.
ಅಶುನವ್ಯ ಕಡಪದಿನಿ ನನಲಾತು ವಿಡಿಯೋಸ್ ಮಲ್ತ್ ಪಾಡ್ಲೇಸಸ್ 1 million ಆವಡು ಕೀಪ್ ರಾಕಿಂಗ್ ಏಪಲ ಖುಷಿ ಖುಷಿ ಟುಪ್ಲೆ ಇರೆಗ್ಲರ್ ಫ್ಯಾಮಿಲಿಗ್ಲ ದೇವೆರೆಡ್ಡೆ ಮಲ್ಪಡು ಗಾಡ್ ಬ್ಲೆಸ್ ಯು ಸಿಸ್. ಥ್ಯಾಂಕ್ ಯು ಸೋ ಮಚ್ ಅಶುನವ್ಯ, ಬ್ಲೆಸ್ಸಿಂಗ್ ನಿಕಲ್ನ ಬ್ಲೆಸ್ಸಿಂಗ್ ಎಂಕ್ ಮಸ್ತ್ ಇಂಪಾರ್ಟೆಂಟ್. ಸೊ ಥ್ಯಾಂಕ್ ಯು ಸೋ ಮಚ್ ಅಶುನವ್ಯ. ಇಂಚನೆ ನಿಕಲ್ನ ಬ್ಲೆಸ್ಸಿಂಗ್ ಮೋಕೆ ಸಪೋರ್ಟ್ ಏಪಲ ನಮ್ಮಿ ತುಪ್ಪಡ್. Next, Samiksha, this is the last comment. Okay, I'm big fan of your voice. Thank you so much, Samiksha. Mast janake na voice panda mast ishta ingotu jidada magic unnaittu. But thank you so much Matiregla. But tell about your educational qualification. Itte tane pande BCom kaltidini. And in which college you studied? Oh, very nice. In a college to Pudar Kendar. I love my college. Yaan kaltidini PES College, Bangalore. ಎಂಕ್ ಮಸ್ತ್ ಇಷ್ಟ ಇನ್ನ ಕಾಲೇಜ್. ಐ ಆಮ್ ವೆರಿ ಪ್ರೌಡ್ ಯಾನ ಕಾಲೇಜ್ ಕಲ್ತಿದೆ ಅಂದು. ಒಬ್ಬ QnA ವಿಡಿಯೋ ಫೈನಲಿ ಆಡು ನಿಕಲ್ನ ಪೂರ ಬೇಸಿಕ್ ಆಯ್ನ ಕ್ಯೂರಿಯಾಸಿಟಿ ಕ್ವೆಶನ್ಸ್ಗೆ ಆ್ಯನ್ ಆನ್ಸರ್ ಮಲ್ತದೆ. ಥ್ಯಾಂಕ್ ಯು ಸೋ ಮಚ್. ಯಾನು ಒಂದು ಕಮ್ಯುನಿಟಿ ಪೋಸ್ಟೆಡ್ ಪಾಡಿ ಕೂಡಲೇ ಸುಮಾರು ಸಲ ಬಂದೆ. ಥ್ಯಾಂಕ್ ಯು ಸೋ ಮಚ್ ಅನ್ಪಂತೆ ಅಂತ ತೋಜುಡು. ಸೊ ನಿಕಲ್ ಕ್ವೆಶನ್ಸ್ ಕಡಪಿನಕ್ಕೆ ಥ್ಯಾಂಕ್ ಯು ಸೋ ಮಚ್. ಸೊ ನಾನು ನೆಕ್ಸ್ಟ್ ಎನ್ನ ವ್ಲಾಗ್ ಬರ್ಕೊಂಡು ಅವು ಕಂಟಿನ್ಯೂ ಮಲ್ತಿದ್ದಿಚ್ಚಿ ಯಾನು ತು ಕೈನಿ ಆಂಡ ಕಂಟಿನ್ಯೂ ಮಲ್ತೊಂದು ಪೋಪೆ. ಓಕೆನಾ? ಥ್ಯಾಂಕ್ ಯು ಸೋ ಮಚ್. ಲಾಟ್ಸ್ ಆಫ್ ಲವ್. ಈ QnA ವಿಡಿಯೋ ಇಷ್ಟ ಆದಿತ್ತು ನಾ ರಪ್ಪ ಲೈಕ್ ಮನ್ಪುಲೆ, ಮಾತು ರೆಗ್ಯುಲರ್ ಶೇರ್ ಮನ್ಪುಲೆ ಆ್ಯಂಡ್ ಕಮೆಂಟ್ ಮಲ್ಪುಲೆ. ಬೊಕ್ಕ ಅಲ್ಪ ರೀಡ್ ಮೋರ್ ದ ಕಾವ್ಯ ಏರ ಕಡಪದಿತ್ತಿರತ್ತೆ ಅವು ತೂಪೆ ನೆಕ್ಸ್ಟ್ ವಿಡಿಯೋ ಪನ್ಪೆ ಅಲ್ಪದ ಅದೊಂದು ಕ್ವೆಶನ್ ಇತ್ತು ನಾವೇ. ಥ್ಯಾಂಕ್ ಯು ಸೋ ಮಚ್. ಲಾಟ್ಸ್ ಆಫ್ ಲವ್. ಸಿ ಸೂನ್. ಬಾಯ್.